ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 3/4/24. ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ ಬಾಬನ ನೆನಪುಡು ಸದಾ ಹರ್ಷಿತಾದುಪ್ಪಲೆ. ಪರತ್ ದೇಹದ ಭಾನನು ದೆತ್ತೊಂದು ಪೋಲೆ. ದಯಪಂಡ ನಿಖಿಲ ಯೋಗ ಬಲೊರ್ದು ವಾಯುಮಂಡಲನು ಶುದ್ಧ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ಪ್ರಶ್ನೆ: ಸ್ಕಾಲರ್ಶಿಪ್ ದೆತೊಂಡ ಅತ್ತಂಡ ನಿಕ್ಲೆಗ್ ನಿಕುಲು ರಾಜ್ಯ ತಿಲೋಕನು ಕೊರ್ರೆಗಾದ್ ವಾ ಪುರುಷಾರ್ಥ ಮಲ್ಪೊಡು? ಉತ್ತರ: ಏಪ ನೆನಪಿದ ಯಾತ್ರೆದ ಪುರುಷಾರ್ಥ ಮಲ್ಪರು ಅಪಗ ರಾಜ್ಯ ತಿಲಕ ತಿಕ್ಕುನು. ಪರಸ್ಪರ ಸಹೋದರ ಸಹೋದರ ಪನ್ಪುನ ಅಭ್ಯಾಸ ಮಲ್ಪಲೆ. ಅಪಗ ನಾಮರೂಪದ ಪರಿವೆ ಪಿದಡ್ದು ಪೋಪುನು. ವ್ಯರ್ಥ ಪಾತೆರೊನು ಏಪಲ ಕೇನೊಡ್ಚಿ. ಬಾಬಾ ಎಂಚಿನ ತೆರಿಪೇರೋ ಐನೆ ಕೇನ್ಲೆ. ಬೇತೆ ಪಾತೆರೊಡ್ದು ಕೆಬಿನ ಮುಚ್ಚೊಲ್ಲೆ. ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ. ಅಪಗ ಸ್ಕಾಲರ್ಶಿಪ್ ತಿಕ್ಕುನು. ಓಂ ಶಾಂತಿ. ಜೋಕ್ಲೆಗ್ ತೆರಿದನು ಎಂಕುಲು ಶ್ರೀಮತದ ಅನುಸಾರ ಎಂಕಲೆಗಾದ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ. ಈ ರೇತು ಸರ್ವಿಸ್ ಮಲ್ಪೆರು ಮನಸ ವಾಚ ಕರ್ಮನ ಅಕಲ್ನಲೇ ಕಲ್ಯಾಣ ಮಲ್ತೊನುವೆರು. ಇಂದೆಟ್ ಏರುಪೇರುದ ಪಾತೆರೆಜ್ಜಿ. ಈ ಪರತ್ ದೇಹದ ಪರಿವೆನ್ ಬುಡೊಂದು ಬುಡೊಂದು ನಿಕುಲು ಮುಲ್ಪ ಪೋದು ಬುಡ್ಲೆ ಪಂಡ ಅಲ್ಪಗು ಪೋದು ಬುಡ್ಲೆ ಬುಡ್ಪಾರು. ಬಾಬನ ನೆನಪು ಮಲ್ಪುನೆರ್ದವರ ಮಸ್ತ್ ಖುಷಿಲ ಆಪುಂಡು. ಸದಾ ನೆನಪುಪ್ಪುನಗ ಖುಷಿಯೇ ಖುಷಿ ಇಪ್ಪುಂಡು. ಬಾಬನ ಮರೆಪುನೆರ್ದವರ ಬಾಡ್ದು ಪೋಪುಂಡು. ಜೋಕುಲು ಸದಾ ಹರ್ಷಿತ ಆದುಪ್ಪರು. ಎಂಕುಲು ಆತ್ಮ ಆದುಲ್ಲ, ಎಂಕುಲು ಆತ್ಮದ ಅಪ್ಪ ಈ ಮೌನದ ಪಂಡ ಬ್ರಹ್ಮನ ಮೂಲಕ ಪಾತೆರುವೆರು. ಎಂಕುಲು ಆತ್ಮ ಈ ಕೆಬಿತ ಮೂಲಕ ಕೇನುವ. ಇಂಚ ತಮ್ಮ ಅಭ್ಯಾಸನು ಮಲ್ತೊಂಡ್ರೆ ಶ್ರಮ ಮಲ್ಪೊಡಾಪುಂಡು. ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಇಲ್ಲಗ ಪಿರ ತಿರುಗದು ಪೋಡಾಪುಂಡು. ಈ ನೆನಪಿದ ಯಾತ್ರೆ ಮಸ್ತ್ ಶಕ್ತಿ ಕೊರ್ಪುಂಡು. ನಿಕಲೆಗ್ ಆತು ಶಕ್ತಿ ತಿಕ್ಕುನು. ಐನೆರ್ದವರ ನಿಕುಲು ವಿಶ್ವಗು ಮಾಲೀಕ ಆದುಪ್ಪರು. ಬಾಬಾ ತೆರಿಪೇರು ನಿಕುಲು ಎನ ನೋರಿಯನ ನೆನಪು ಮಲ್ಪಲೆ. ಅಪಗ ನಿಕಲ ವಿಕರ್ಮಲು ವಿನಾಶ ಆಪುಂಡು. ಈ ಪಾತೆರನು ಪಕ್ಕ ಮಲ್ತೊನೋಡು. ಅಂತ್ಯಡು ಇಂದುವೆ ವಶೀಕರಣ ಮಂತ್ರ ಕೆಲಸಕ್ಕೆ ಬರ್ಪುಂಡು. ನಿಕಲಿನ ಆತ್ಮ ಪಂದು ತೆರಿಲೆ. ಈ ಶರೀರಲ ವಿನಾಶಿಯಾದುಂಡು. ಬಾಬನ ಆದೇಶವಾದುಂಡು ಏನನ್ನು ನೆನಪು ಮಲ್ತರಡ ಪಾವನಾದ ಬಿಡ್ಪಾರು ಪನ್ಪುನ ಇಂದುವೆ ಸಂದೇಶನು ಮಾತೆರೆಗ್ಲ ಕೊರಡು. ನಿಕುಲು ಜೋಕುಲು ಬಾಬನ ನೆನಪುಡು ಕುಲ್ದಾರು. ಜೊತೆಟು ಜ್ಞಾನಲ ಉಂಡು. ದಯಪಂಡ ನಿಕುಲು ರಚಯಿತ ಬೊಕ ರಚನೆಯನ್ನು ಆದಿ ಮಧ್ಯ ಅಂತ್ಯೊಲ್ನ ತೆರಿಯೊಂದರು. ಸ್ವಯಂ ಆತ್ಮಡು ಪೂರ್ಣ ಜ್ಞಾನ ಉಂಡು. ನಿಕುಲು ಸದರ್ಶನ ಚಕ್ರಧಾರಿಯಾದುಲ್ಲರತ್ತೆ. ಮುಲ್ಪ ಕುಳ್ದು ಕುಳ್ದಿತ್ತಿಲೆಕನೆ ನಿಕುಲು ನಾವು ಮಸ್ತ್ ಸಂಪಾದನೆ ಆವೊಂದುಂಡು. ದಿನ ರಾತ್ರಿ ನಿಕುಲು ನಾವು ಸಂಪಾದನೆ ಸಂಪಾದನೆ ಆಪುಂಡು. ನಿಕುಲು ಮುಲ್ಪ ಸತ್ಯ ಸಂಪಾದನೆ ಮಲ್ಪರೆಗಾದೇ ಬರ್ಪಾರು. ಜೊತೆಟು ಬರ್ಪುನಂಚಿನ ಸತ್ಯ ಸಂಪಾದನೆ ಬೊಕ್ಕ ಒಲ್ಪಲ ಇಜ್ಜಿ. ನಿಕುಲೆಗ್ ಮುಲ್ಪ ಬೊಕ್ಕ ಒವ್ವೆ ವ್ಯವಹಾರವಂತೂ ಇಜ್ಜಿ. ವಾಯುಮಂಡಲಲ ಅಂಚನೆ ಉಂಡು. ನಿಕುಲು ವಾಯುಮಂಡಲನು ಶುದ್ಧ ಮಲ್ಪರು. ನಿಕುಲು ಮಸ್ತ್ ಸೇವೆ ಮಲ್ತೊಂದುಲ್ಲರು. ಏರು ತನ್ನ ಸೇವೆ ಮಲ್ತೊನುವೆರೋ ಅಕುಲೆ ಭಾರತದ ಸೇವೆ ಮಲ್ಪೆರು. ಕೂಡ ಈ ಭರತ್ ಪ್ರಪಂಚಲ ಉಪ್ಪುಜಿ. ನಿಕುಲ್ಲ ಉಪ್ಪುಜರು. ಪ್ರಪಂಚನೆ ಪೊಸತಾದ ಬಿಡ್ಪುನು. ನಿಕುಲು ಜೋಕುಲ ಬುದ್ಧಿಡು ಪೂರ್ಣ ಜ್ಞಾನ ಉಂಡು. ಏರು ಕಲ್ಪದ ಪಿರೌಡು ಸರ್ವಿಸ್ ಮಲ್ತದಿರೋ ಅಕುಲೇ ಇತ್ತೆ ಮಲ್ತೊಂದುಪ್ಪೇರು. ಏಪಲ ಸಹ ಗೊತ್ತುಂಡು ದಿನ ಪ್ರತಿದಿನ ಮಸ್ತ್ ಜನನು ತನ್ನ ಸಮಾನ ಮಲ್ತೊಂದೆ ಮಲ್ತೊನೊಂದೆ ಉಪ್ಪೇರು. ಈ ಜ್ಞಾನವನ್ನು ಕೇಂದ್ರ ಮಸ್ತ್ ಖುಷಿ ಆಪುಂಡು. ರೋಮಾಂಚನವಾದ ತುದು ಬಿಡ್ಪೇರು. ಈ ಜ್ಞಾನವಂತ ಏಪಲ ಏರೆರ್ದಲ ಕೇಂದಿಜ್ಜಿ. ನಿಕುಲು ಬ್ರಾಹ್ಮಣರೆರ್ದು ಕೇನುವ ಪಂದು ಪನ್ಪೇರು. ಭಕ್ತಿ ಮಾರ್ಗೋಡು ಪರಿಶ್ರಮದಾಲ ಇಜ್ಜಿ. ಇಂದೆಟ್ ಇಡೀ ಪರತ್ ಪ್ರಪಂಚನು ಮರೆಪೊಡಾಪುಂಡು. ಈ ಬೇಹದ್ದದ ಸನ್ಯಾಸನು ಬಾಬನೆ ಮಲ್ಪೊಯರು. ನಿಕುಲು ಜೋಕ್ಲೆಡ್ಲ ನಂಬರ್ ವಾರ್ ಉಲ್ಲೇರು. ಖುಷಿಲ ಸಹ ನಂಬರ್ ವಾರ್ ಉಪ್ಪುನು. ಒಂಜೇ ರೀತಿ ಉಪ್ಪುಜಿ. ಜ್ಞಾನ ಯೋಗಲ ಒಂಜೇ ರೀತಿ ಉಪ್ಪುಜಿ. ಬೊಕ ಮಾತ ಮನುಷ್ಯರು ದೇಹದಾರಿನ ಕೈತಲ್ ಪೋಪೇರು. ಮುಲ್ಪ ನಿಕುಲು ಏರೆಗ್ ತನ್ನ ದೇಹ ಇಜ್ಜೋ ಅಕಲ್ನ ಕೈತಲ್ ಬರ್ಪಾರು. ಏತು ನೆನಪದ ಪುರುಷಾರ್ಥ ಮಲ್ತೊಂದುಪ್ಪರು. ಆತು ಸತೋ ಪ್ರಧಾನ ಒಂದು ಪೋಪಾರು. ಖುಷಿ ಜಾಸ್ತಿ ಆವೊಂದುಪ್ಪುನು. ಇದು ಆತ್ಮ ಬೊಕ ಪರಮಾತ್ಮನ ಶುದ್ಧ ಪ್ರೀತಿಯಾದುಂಡು. ಆರು ನಿರಾಕಾರ ಆದುಲ್ಲೇರು. ಏತು ನಿಕಲ್ನ ಪಾಪ ಜತೊಂದು ಪೋಪುಂಡು. ಆತ ಆಕರ್ಷಣೆ ಆವೊಂದು ಪೋಪುಂಡು. ಎಂಕುಲು ಏತು ಖುಷಿಟ್ ಉಪ್ಪು ಪಂದು ನಿಕುಲು ತಮ್ಮ ಡಿಗ್ರಿನ ತೂವೊನೊಳಿ. ಇಂದೆಟು ಆಸನಗಳು ಪಾಡಿನ ಪಾತೆರ ಇಜ್ಜಿ. ಇದು ಹಠಯೋಗಲಾತ್. ಆರಾಮಾದ ಕುಳ್ದು ಬಾಬನ್ ನೆನಪು ಮಲ್ತೊಂದು ಉಪ್ಪುಲೆ. ಜೊತೊಂದು ಅಂಡಲ ನೆನಪು ಮಲ್ಪೊಲಿ. ಬೇಹದ್ದದ ಬಾಬಾ ತೆರಿಪೇರು ನಿಕುಲು ಏನನ್ನು ನೆನಪು ಮಲ್ತರಡ ಸತೋ ಪ್ರಧಾನ ಆದು ಬಿಡ್ಪಾರು. ಬೊಕ ಪಾಪ ತುಂಡಾವೊಂದು ಪೋಪುಂಡು. ವಾ ಬೇಹದ್ದದ ಬಾಬಾ ನಿಕಲ ಶಿಕ್ಷಕ ಆದುಲ್ಲೇರು, ಸದ್ಗುರುಳಾದುಲ್ಲೇರು. ಅರೇನು ಮಸ್ತ್ ಪ್ರೀತಿ ಇರ್ದು ನೆನಪು ಮಲ್ಪೊಡು. ಇಂದೆಟು ಮಾಯೆ ಮಸ್ತ್ ವಿಘ್ನನ್ನು ಪಾಡುಂಡು. ಎಂಕುಲು ಬಾಬನ ನೆನಪುಡು ಇತ್ತದು ಭೋಜನವನ್ನು ಸ್ವೀಕಾರ ಮಲ್ತೊಂದುಲ್ಲೇನೆ ಪಂದು ತೂವನೋಡು. ಪ್ರಿಯತಮಗ ಪ್ರಿಯತಮ ತಿಕ್ಕುದಿರಿಂದಿತ್ತಂಡ ಖುಷಿ ಉಪ್ಪುಂಡತ್ತೆ. ನೆನಪುಡು ಉಪ್ಪುನೆರ್ದವರ ನಿಕುಲು ನಾವು ಮಸ್ತ್ ಜಮಾ ಆವೊಂದು ಪೋಪುಂಡು. ಗುರಿ ಮಸ್ತ್ ಉನ್ನತವಾದುಂಡು. ನಿಕುಲು ಎಂಚೆತ್ತಿನಕುಲು ಎಂಚಾದುಲ್ಲರು. ಸುರುಕು ಬುದ್ಧಿಹೀನ ಆದುತ್ತಾರೆ, ಇತ್ತ ಬುದ್ಧಿವಂತರಾದುಲ್ಲರು. ನಿಕುಲ ಗುರಿ ಧ್ಯೇಯ ಏತ್ ಎಡ್ಡೆ ಆದುಂಡು. ಎಂಕುಲು ಬಾಬನ್ ನೆನಪು ಮಲ್ತೊಂದು ಮಲ್ತೊಂದು ಪರತ್ ಪರದೆನ್ ಬುಡ್ದು ಪೋದು ಪೊಸತೆನ್ ಪಡೆಪ ಪಂಡ್ದ್ ನಿಕ್ಲೆ ತೆರಿದನು. ಕರ್ಮಾತೀತ ಸ್ಥಿತಿ ಆಪನೆರ್ದವರ ಕುಡ ಈ ಪರದೆನ್ ಬುಡ್ದು ಬುಡ್ಪ. ಕೈತಲ್ ಬನ್ನಗ ಇಲ್ಲು ನೆನಪು ಬರ್ಪುಂಡತ್ತೆ. ಬಾಬಾ ಜ್ಞಾನ ಮಸ್ತ್ ಮಧುರವಾದುಂಡು. ಜೋಕ್ಲೆಗ್ ಏತೊಂಜಿ ನೆನಪುಪ್ಪುಂಡು. ಸ್ವಯಂ ಭಗವಂತೆ ರಥೊಡು ಕುಲ್ದು ಓದವೆರು. ಇತ್ತೆ ನಿಕಲ್ನವು ಏರುನ ಕಲೆಯಾದುಂಡು. ಏರುನ ಕಲೆರ್ದ್ ಮಾತೆರ್ನಲ ಉದ್ಧಾರ ಆಪುಂಡು. ನಿಕುಲು ಒವ್ವೆ ಪೊಸ ಪಾತೆರೊನು ಕೇನುಜರು. ದಯಪಂಡ ನಿಕ್ಲೆ ಗೊತ್ತುಂಡು ಎಂಕುಲು ಮಸ್ತ್ ಬಾರಿ ಕೇಂದ ಐನೇ ಕುಡ ಕೇನೊಂದುಲ್ಲ. ಪಣ್ಣಗ ಉಲೈರ್ದುಲೈಗ್ ಗದ್ಗತಿ ಆದ್ ಪೋಪೆರ್. ನಿಕುಲು ಗುಪ್ತ ಸೈನಿಕ ಆದುಲ್ಲರ್ ಬೊಕ್ಕ ಮಸ್ತ್ ಪ್ರಸಿದ್ಧ ಆದುಲ್ಲರ್. ನಿಕುಲು ಇಡೀ ವಿಶ್ವನು ಸ್ವರ್ಗವಾದ ಮಲ್ಪರು. ಆಯ್ನೇದವರ ದೇವಿಯರಿಗೆ ಈತೊಂಜಿ ಪೂಜೆ ಆಪುಂಡು. ಮಲ್ಪುನಕುಲು ಬೊಕ್ಕ ಮಲ್ಪವನಕುಲು ರಡ್ಡ್ ಜನಲ ಪೂಜೆ ಆಪುಂಡು. ರಡ್ಡ್ ಜನತಲ ಪೂಜೆಲ ಆಪುಂಡು. ಜೋಕುಲು ತೆರಿಯೊಂದೇರು ದೇವಿ ದೇವತಾ ಧರ್ಮದ ಸಸಿ ನಾಟ್ಯಾವನುಂಡು. ಈ ಪದ್ಧತಿ ಇತ್ತೆ ಬೈದನು. ನಿಕುಲು ನಿಕ್ಲೆಗ್ ತಿಲಕೊನು ದಿಯೋನರು. ಏರ್ ಎಡ್ಡೆ ಓದುವೆರೋ ಅಕುಲು ಅಕ್ಲೆನ ಸ್ಕಾಲರ್ಶಿಪ್ ಯೋಗ್ಯ ಆದ್ ಮಲ್ತೊನುವೆರು. ಜೋಕುಲು ನೆನಪುದ ಯಾತ್ರೆದ ಮಸ್ತ್ ಪುರುಷಾರ್ಥ ಮಲ್ಪೊಡು. ನಿಕ್ಲೆನ್ ಸಹೋದರ ಸಹೋದರ ಪಂದ್ ತೆರಿಲೆ. ಇಂದೆರ್ದ್ ನಾಮರೂಪದ ಚಟ ಪಿದರ್ದ್ ಪಾಡು. ಇಂದೆಟೇ ಪರಿಶ್ರಮ ಉಂಡು. ಮಸ್ತ್ ಗಮನ ಕೊರೊಡಾಪುಂಡು. ವ್ಯರ್ಥ ಪಾತೆರೊನು ಏಪಲ ಕೇಂದ್ರ ಬಲ್ಲಿ. ಯಾನ್ ಎಂಚಿನ ತೆರಿಪವನೋ ಐನ್ ಕೇನ್ಲೆ. ಬೊರ್ಚಾಂದಿನ ಪಾತೆರೊನು ಕೇನೋಡ್ಚಿ. ಕೆಬಿನ್ ಮುಚ್ಚೊನ್ಲೆ ಪಂದ್ ಬಾಬಾ ತೆರಿಪವೆರು. ಮಾತೆರೆಗ್ಲ ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಮಾರ್ಗನ್ ತೆರಿಪಲೆ. ಏರೇತ್ ಜನಕ್ಲೆಗ್ ಮಾರ್ಗನ್ ತೆರಿಪವೆರೋ ಆತ್ ಅಕ್ಲೆಗ್ ಲಾಭ ತಿಕ್ಕುನು. ಸಂಪಾದನೆ ಆಪುನು. ಬಾಬಾ ಮಾತೆರ್ನಲ ಶೃಂಗಾರ ಮಲ್ತದ್ ಇಲ್ಲಗ್ ಲೆತೊಂದು ಪೋಯೆರೆ ಬೈದೆರ್. ಸದಾ ಬಾಬಾ ಜೋಕುಲ್ನ ಸಹಯೋಗಿ ಆದುಪ್ಪೆರ್. ಏರ್ ಬಾಬಾಗ್ ಸಹಯೋಗಿ ಆದುಪ್ಪೆರೋ ಅರೆನ್ ಬಾಬಾ ಪ್ರೀತಿ ಇರ್ದ್ ತೂಪೆರ್. ಅಕ್ಲೆಗ್ ಬಾಬಾನ ನೆನಪುದ ಆಕರ್ಷಣೆ ಆಪುಂಡು. ನೆನಪುರ್ದೇ ಪಾಪ ಜತೊಂದು ಪೋಪುಂಡು. ಬಾಬನ್ ನೆನಪು ಮಲ್ಪುನವು ಪಂಡ ಇಲ್ಲುನು ನೆನಪು ಮಲ್ಪುನವು. ಸದಾ ಬಾಬಾ ಬಾಬಾ ಪನೊಂದುಪ್ಪುಲೆ. ಇಂದು ಬ್ರಾಹ್ಮಣರ್ನ ಆತ್ಮಿಕ ಯಾತ್ರೆ ಆದುಂಡು. ಪರಮಾತ್ಮ ನೆನಪು ಮಲ್ತೊಂದು ಮಲ್ತೊಂದು ಇಲ್ಲುನು ಮುಟ್ಟುವರು. ಏತ್ ಆತ್ಮಾಭಿಮಾನಿ ಆಪುನ ಪುರುಷಾರ್ಥ ಮಲ್ಪರೋ ಆತ್ ಕರ್ಮೇಂದ್ರಿಯಲು ವಶ ಆಪುಂಡು. ಕರ್ಮೇಂದ್ರಿಯನ ವಶ ಮಲ್ತೊನ್ನ ಒಂಜೇ ಉಪಾಯವಾದುಂಡು ನೆನಪು. ನಿಕುಲು ಆತ್ಮಿಕ ಸ್ವದರ್ಶನ ಚಕ್ರಧಾರಿ ಬ್ರಾಹ್ಮಣ ಕುಲಭೂಷಣರಾದುಲ್ಲರು. ನಿಕುಲು ಸರ್ವೋತ್ತಮ ಶ್ರೇಷ್ಠ ಕುಲವಾದುಂಡು. ಬ್ರಾಹ್ಮಣ ಕುಲತ ದೇವತಾ ಕುಲೋರ್ದುಲ ಶ್ರೇಷ್ಠವಾದುಂಡು. ದೇಪಂಡ ನಿಕ್ಲೆಗ್ ಬಾಬನೆ ಓದವೆರು. ನಿಕುಲು ಬಾಬರ್ದಿ ರಾಜ್ಯ ಪದವಿ ಆಸ್ತಿನ ಪಡೆಯರೆ ಬಾಬನ ಜೋಕ್ಲಾದುಲ್ಲರು. ಬಾಬಾ ಪಂದ್ ಪನ್ಪುನೆರ್ದವರನೆ ಆಸ್ತಿದ ಸುವಾಸನೆ ಬರ್ಪುಂಡು. ಶಿವಗ್ ಸದಾ ಬಾಬಾ ಬಾಬಾ ಪಂದ್ ಪನ್ಪೆರು. ಶಿವಬಾಬಾ ಸದ್ಗತಿ ದಾತಾದುಲ್ಲೆರು. ಬೇತೇರ್ಲ ಸದ್ಗತಿನ್ ಕೊರ್ರೆ ಸಾಧ್ಯ ಇಜ್ಜಿ. ಸತ್ಯ ಸದ್ಗುರು ಒರಿಯೇ ನಿರಾಕಾರ ಆದುಲ್ಲೆರು. ಆರು ಅರ್ಧ ಕಲ್ಪಗಾದ್ ರಾಜ್ಯನ್ ಕೊರ್ದು ಪೋಪೆರು. ಐದವರ ಮೂಲ ಪಾತೆರಾದ ನೆನಪು. ಅಂತ್ಯಕಾಲೊಡು ಒವ್ವೆ ಶರೀರದ ಪರಿವೇ ಅತ್ತಂಡ ಕಾಸು ಅಂತಸ್ತು ನೆನಪು ಬರ್ರೆವಲ್ಲಿ. ಇಜ್ಜಿ ಪಂಡಿತ್ತಿನ ಪುನರ್ಜನ್ಮನ್ ದೇತೊನೋಡಾಪುಂಡು. ಭಕ್ತಿಡ್ ಕಾಶಿಗೆ ಪೋದು ಬಲಿ ಆಪೆರು. ನಿಕುಲ ಸಹ ಬಲಿ ಆಪರು. ಅತ್ತಂಡ ಬಾಬಾಗ್ ಜೋಕ್ಲಾದುಲ್ಲರು. ಭಕ್ತಿ ಮಾರ್ಗೊಡೆ ಕಾಶಿಡ್ ಬಲಿಹಾರಿಯಾದ್ ಮಾತ ಪಾಪಲು ತುಂಡಾಪುಂಡು ಪಂದ್ ತೆರಿವೆರು. ಆಂಡ ಏರ್ಲ ಪಿರ ತಿರುಗದ ಪೋಯೆರೆ ಸಾಧ್ಯ ಇಜ್ಜಿ. ಏಪ ಮಾತ ಆತ್ಮಲು ಮಿತ್ತಿರ್ದ್ ಬತ್ತದ್ ಬುಡ್ಪೆರೋ ಅಪಗ ವಿನಾಶ ಆಪುಂಡು. ಬಾಬಾ ಪೋಪೆರು. ನಿಕುಲ್ಲ ಪೋಪರು. ಬಾಕಿ ಪಾಂಡವೆರು ಪರ್ವತದ ಮಿತ್ತ್ ಕರದ್ ಪೋಯೆರು ಪಂದ್ ಪನ್ಪೆರು. ಅವು ಅಪಘಾತವಾಯಿನ ಅಂಚನೆ ಜೋಕುಲೆ ಯಾನ್ ಒರಿಯೇ ಸರ್ವೆರ ಸದ್ಗತಿದಾತಾದುಲ್ಲೆ. ಒವ್ವೆ ದೇಹದಾರಿಲು ನಿಕಲ್ನ ಸದ್ಗತಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೆರು. ಭಕ್ತಿರ್ದ್ ಏನಿನ್ ಜತ್ತೊಂದು ಬೈದರು. ಅಂತ್ಯೊಡು ಬಾಬಾ ಬತ್ತು ಜೋರಾದ್ ಮಿತ್ತ್ ದೆರ್ಪೆರು. ಇಂದೆಕ್ ಆಕಸ್ಮಿಕ ಬೇಹದ್ದುದ ಸುಖದ ಲಾಟರಿ ತಿಕ್ಕುನಿ ಪಂದ್ ಪನೊಡಾಪುಂಡು. ಎಂಚ ಆ ಓಟದ ಸ್ಪರ್ಧೆ ಉಪ್ಪುಂಡು. ಇಂದು ಆತ್ಮದ ಓಟ ಆದುಂಡು. ಆಂಡ ಮಾಯೆದ ಕಾರಣ ಅಪಘಾತವಾದ ಬುಡ್ಪುಂಡು. ಅತ್ತಂಡ ಯಥೇಚ್ಛವಾದ ಕೊರ್ಪೆರು. ಮಾಯೆ ಬುದ್ಧಿಯೋಗನು ತುಂಡು ಮಲ್ತದ್ ಪಾಂಡು. ಕಾಮೊರ್ದು ಸೋಲುನು ಅನುಭವಿಸೆರಡ ಮಲ್ತೊಂದು ಸಂಪಾದನೆ ನಷ್ಟ ಆದ್ ಬುಡ್ಪುಂಡು. ಕಾಮ ಮಸ್ತ್ ಮಲ್ಲ ಭೂತ ಆದುಂಡು. ಕಾಮದ ಮಿತ್ತು ಜಯ ಪಡೆಯರಡ ಜಗಜ್ಜೀತಾಪರು. ಲಕ್ಷ್ಮೀನಾರಾಯಣರು ಜಗಜ್ಜೀತಾದುಲ್ಲೆರು. ಈ ಅಂತಿಮ ಜನ್ಮ ಅವಶ್ಯವಾದ ಪವಿತ್ರ ಆದುಪ್ಪೊಡಾಪುಂಡು. ಅಪಗ ಜಯ ಆಪುಂಡು. ಇಜ್ಜಿ ಪಂದಿತ್ತಂಡ ಸೋಲುನು ಅನುಭವಿಸರು ಪಂದ್ ಬಾಬಾ ಪನ್ಪೆರು. ಇಂದು ಮೃತ್ಯುಲೋಕದ ಅಂತಿಮ ಜನ್ಮ ಆದುಂಡು. ಅಮರಲೋಕದ 21 ಜನ್ಮಲು ಬೊಕ್ಕ ಮೃತ್ಯುಲೋಕದ 63 ಜನ್ಮದ ರಹಸ್ಯನ್ ಬಾಬನೆ ತೆರಿಪವೆರು. ಇತ್ತೆ ತಮ್ಮ ಮನಸ್ಸು ದೊಟ್ಟಿಗೆ ಕೇನೊಲ್ಲೆ. ಎಂಕುಲು ಲಕ್ಷ್ಮೀನಾರಾಯಣರ ಯೋಗ್ಯ ಆದುಲ್ಲೆನೆ. ಎಂಕುಲು ಏತು ಧಾರಣೆ ಮಲ್ತನೋ ಆತು ಖುಷಿ ಉಪ್ಪುಂಡು. ಆಂಡ ಅದೃಷ್ಟ ಇಜ್ಜಿ ಬಂದಿತ್ತಂಡ ಮಾಯ ಬುಡ್ಪುಜಿ. ಈ ಮಧುಬನದ ಪ್ರಭಾವ ದಿನ ಪ್ರತಿದಿನ ಹೆಚ್ಚಾವೊಂದುಪ್ಪುಂಡು. ಮುಖ್ಯ ಬ್ಯಾಟರಿ ಮುಲ್ಪ ಉಂಡು. ಏರು ಸೇವಾಧಾರಿ ಜೋಕುಲು ಅಕುಲು ಬಾಬಾಗ ಮಸ್ತ್ ಪ್ರಿಯ ಆದುಲ್ಲೆರು. ಎಡ್ಡೆ ಸೇವಾಧಾರಿ ಜೋಕುಲಿನ ಬಾಬಾ ಪೆಜ್ಜಿದ್ ಪೆಜ್ಜಿದ್ ಸಕಾಸ್ ಕೊರ್ಪೆರು. ಅಕುಲ ಸಹ ಅವಶ್ಯವಾದ ಬಾಬನ ನೆನಪು ಮಲ್ಪೆರು. ಸೇವಾಧಾರಿ ಜೋಕುಲಿನ ಬಾಬಾ ಬೊಕ್ಕ ದಾದಾ ರಡ್ಡು ಜನ ನೆನಪು ಮಲ್ಪೆರು. ಸಕಾಸನ್ ಕೊರ್ಪೆರು. ಪ್ರೀತಿ ಕೊರಿಯರಡ ಪ್ರೀತಿ ತಿಕ್ಕುನು. ನೆನಪು ಮಲ್ಪುನಿರ್ದವರ ಪ್ರೀತಿದ ಪ್ರತ್ಯುತ್ತರ ತಿಕ್ಕುನು. ಒಂಜಿ ಕಡೆ ಇಡೀ ಪ್ರಪಂಚ ಉಂಡು, ನಾನೊಂಜಿ ಕಡೆ ನಿಕುಲು ಸತ್ಯ ಬ್ರಾಹ್ಮಣರಾದುಲ್ಲರು. ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಜೋಕುಲಾದುಲ್ಲರು. ಆ ಬಾಬನೆ ಸರ್ವೇರ ಸದ್ಗತಿದಾತ ಆದುಲ್ಲೆರು. ಈ ನಿಕುಲ್ನ ಎಂಕ್ಲಿನ್ ಕವಡೆರ್ದು ವಜ್ರ ಸಮಾನ ಆರೆ ಮಲ್ಪೆರು. ಅರ್ಧ ಕಲ್ಪಗಾದು ಈತು ಸುಖನು ಕೊರ್ಪೆರು. ಕುಡ ಅರೆ ನೆನಪು ಮಲ್ಪನ ಅವಶ್ಯಕತೆನೇ ಪೂಜಿ. ಬಾಬಾ ತೆರಿಪೇರು ಜೋಕುಲು ನಿಕುಲಿಗೆ ಮಸ್ತ್ ಕಾಸನ್ನು ಕೊರ್ಪೆ. ನಿಕುಲು ಮಾತೆಲ್ಲ ಕಲಿಯೊಂದು ಕುಳ್ದಾರು. ಏತೊಂಜಿ ವಜ್ರರತ್ನನು ಎನ್ನನೆ ಮಂದಿರೋಡು ಉಪಯೋಗ ಮಲ್ತಾರೆ. ಇತ್ತೆ ವಜ್ರದ ಬೆಲೆ ತೂಲಿ ಏತುಂಡು. ದುಂಬು ವಜ್ರನು ತೂಕೊಡ್ದುಲ ಹೆಚ್ಚಿಗೆ ಪಾಡೊಂದಿತ್ತೇರು. ಇತ್ಯಂತೂ ತರಕಾರಿ ಎಲ್ಲ ಸಹ ಹೆಚ್ಚಿಗೆ ಕೊರ್ಪುಜೀರು. ನಿಕುಲಿಗೆ ಗೊತ್ತುಂಡು ಎಂಚ ರಾಜ್ಯವನ್ನು ಪಡೆಯ ಎಂಚ ಕಲೆ ಉಂಡ. ಇತ್ತೆ ಕುಡ ಪಡೆಯೊಂದುಲ್ಲ. ಈ ಜ್ಞಾನ ಮಸ್ತ್ ವಿಚಿತ್ರವಾದುಂಡು. ಇಂದು ಕೆಲವರನ ಬುದ್ಧಿಡು ಶ್ರಮರ್ದು ಕುಳ್ಳುಂಡು. ರಾಜ್ಯ ಭಾಗ್ಯನು ಪಡೆಪೇರೊಂದಿತ್ತಂಡ ಅವಶ್ಯವಾದ ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು. ತಮ್ಮ ಮತಲ ಕೆಲಸಕ್ಕೆ ಬರ್ಪುಜಿ. ಜೀವನೊಡು ಲೆಕ್ಕನೆ ವಾನಪ್ರಸ್ಥಡು ಪೋಡಾಪುಂಡು. ಆಯ್ನೆರ್ದವರ ಮಾತೆಲ್ಲ ಮೊಕಲೆ ಕೊರಡಾಪುಂಡು. ವಾರಸ್ದಾರಾದ ಮಲ್ತೊನೊಡಾಪುಂಡತ್ತೆ. ಭಕ್ತಿ ಮಾರ್ಗೊಳ್ಳ ವಾರಸ್ದಾರಾದ ಮಲ್ತೊನೀರು ದಾನ ಮಲ್ಪೇರು. ಅಂಡ ಅಲ್ಪಕಾಲಗಾದು ಮುಲ್ಪಂತು ಮೆರೆನು ಜನ್ಮ ಜನ್ಮಾಂತರಗಾದು ವಾರಸ್ದಾರಾದ ಮಲ್ತೊನೊಡಾರು. ಫಾಲೋ ಫಾದರ್ ಪನ್ಪನ ಗಾಯನಲ ಉಂಡು. ಏರು ಬಾಬನ ಅನುಸರಣೆ ಮಲ್ಪೆರು ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು. ಬೇಹದ್ದದ ಬಾಬನ ಜೋಕ್ಲಾಪುನೇರ್ದವರನೆ ಬೇಹದ್ದದ ಆಸ್ತಿನ ಪಡೆಪೆರು. ಶಿವಬಾಬಾ ಅಂತೂ ದಾತ ಆದುಲ್ಲೇರು. ಈ ಭಂಡಾರ ಆರ್ನಾದುಂಡು. ಈಶ್ವರಾರ್ಥವಾದ ಎಂಚಿನ ದಾನ ಮಲ್ಪೆರೋ ಐಕ್ ನನೊಂಜಿ ಜನ್ಮೋಡು ಅಲ್ಪಕಾಲದ ಸುಖ ತಿಕ್ಕುಂಡು. ಅವು ಪರೋಕ್ಷವಾದುಂಡು, ಇದು ಪ್ರತ್ಯಕ್ಷವಾದುಂಡು. ಶಿವಬಾಬಾ 21 ಜನ್ಮಗಾದು ಕೊರ್ಪೆರು. ಎಂಕುಲು ಶಿವಬಾಬಾ ಕೊರ್ಪ ಪಂದು ಏರ್ನ ಬುದ್ಧಿಡಂದಲ ಬತ್ತುಂಡ ಅಕುಲು ಅಗೌರವವಾದುಂಡು. ಪಡೆಯರೆಗಾದು ಕೊರ್ಪೆ. ಇಂದು ಬಾಬನ ಭಂಡಾರವಾದುಂಡು. ಕಾಲ ಕಂಟಕಲು ದೂರ ಆದುಬಿಡ್ತು. ಅಮರಲೋಕಗಾದು ಜೋಕುಲು ಓದೋವಿರು. ಇಂದು ಮುಳ್ಳುದ ಕಾಡಾದುಂಡು. ಬಾಬಾ ಪೂ ತೋಟದು ಲೆತ್ತೊಂದು ಪೋಪೆರು. ಐರ್ದವರ ಜೋಕುಲಿಗೆ ಮಸ್ತ್ ಖುಷಿ ಉಪ್ಪುಂಡು. ದೈವಿ ಗುಣಕುಲಿನ ಧಾರಣೆ ಮಲ್ಪೊಡು. ಬಾಬಾ ಏತು ಪ್ರೀತಿರ್ದು ಪೂವಾದು ಮಲ್ಪೆರು. ಬಾಬಾ ಮಸ್ತ್ ಪ್ರೀತಿರ್ದು ತೆರಿಪೇರು. ತಮ್ಮ ಕಲ್ಯಾಣವನ್ನು ಮಲ್ತೊಂಡ್ರೆ ಇಷ್ಟ ಮಲ್ತರಡ ದೈವಿ ಗುಣ ಧಾರಣೆ ಮಲ್ಪುಲೆ. ಬೊಕ್ಕ ಏರ್ನ ಅವಗುಣಲ ತೂವೊಡ್ಚಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬೇಹದ್ದುದ ಬಾಬಾರ್ದು ಸಕಾಸನ್ನು ಪಡೆಯರೆ ಅರ್ನ ಸಹಯೋಗಿಯಾದುಪ್ಪುಡು. ಮುಖ್ಯ ಬ್ಯಾಟರಿನೊಟ್ಟಿಗೆ ತಮ್ಮ ಸಂಬಂಧವನ್ನು ಜೋಡಿಸೋಡು. ಒವ್ವೇ ಪಾತ್ರೆಡು ಸಮಯನು ವ್ಯರ್ಥ ಮಲ್ಪೊಟ್ಟ ಬಲ್ಲಿ. ರಡ್ಡು ಸತ್ಯ ಸಂಪಾದನೆ ಮಲ್ಪೆರೆ ಅಂಚನೆ ಭಾರತದ ಸತ್ಯ ಸೇವೆ ಮಲ್ಪೆರೆ ಓರಿ ಬಾಬನ ನೆನಪುಡು ಉಪ್ಪುಡು. ದೇಪಂಡ ನೆನಪುಡ್ದು ವಾಯುಮಂಡಲ ಶುದ್ಧವಾದುಪ್ಪುಂಡು. ಆತ್ಮ ಸತೋ ಪ್ರಧಾನ ಆದುಪ್ಪುಂಡು. ಅಪಾರ ಖುಷಿತ ಅನುಭವ ಆಪುಂಡು. ಕರ್ಮೇಂದ್ರಿಯಲು ವಶ ಆದುಪ್ಪುಂಡು. ವರದಾನ ಸ್ವಪರಿವರ್ತನೆ ವಿಶ್ವ ಪರಿವರ್ತನೆದ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಸಿದ್ಧಿ ಸ್ವರೂಪ ಭವ. ಪ್ರತಿಯೊರ್ಲ ಸ್ವಪರಿವರ್ತನದ ಮೂಲಕ ವಿಶ್ವ ಪರಿವರ್ತನೆ ಮಲ್ಪುನಂಚಿನ ಸೇವೆಡು ಉಪಯೋಗ ಮಲ್ಪುನಕುಲು ಮಾತೆರ್ನ ಮನಸ್ಸುಡು ಇಂದುವೆ ಉಮಂಗ ಉತ್ಸಾಹ ಒಪ್ಪುಂಡು. ಈ ವಿಶ್ವವನ್ನು ಪರಿವರ್ತನೆ ಮಲ್ಪಡು ಬೊಕ್ಕ ನಿಶ್ಚಯಲ ಸಹ ಉಂಡು. ಪರಿವರ್ತನೆ ಆವಡೆ ಅಪ್ಪುಂಡು. ಒಲ್ಪ ಸಾಹಸ ಉಂಡು, ಅಲ್ಪ ಉಮ್ಮಂಗ ಉತ್ಸಾಹ ಉಪ್ಪುಂಡು. ಸ್ವಪರಿವರ್ತನೆ ಇರದೆ ವಿಶ್ವ ಪರಿವರ್ತನದ ಕಾರ್ಯಡು ಮನಸ್ಸುಗೆ ಇಚ್ಛೆ ಮಲ್ಪುನಂಚಿನ ಸಫಲತೆ ಪ್ರಾಪ್ತಿಯಾಪುಂಡು. ಆಂಡ ಈ ಸಫಲತೆ ಏಪ ತಿಕ್ಕೊಂಡು ಬಂದಿತ್ತಂದ್ರೆ ಏಪ ಒಂಜೆ ಸಮಯದ ವೃತ್ತಿ ವೈಬ್ರೇಷನ್ ಬೊಕ್ಕ ವಾಣಿ ಮೂಜಿ ಶಕ್ತಿಶಾಲಿಯಾದಪ್ಪುನಗ. ಸ್ಲೋಗನ್ ಏಪ ಪಾತೆರಡು ಸ್ನೇಹ ಬೊಕ್ಕ ಸಂಯಮ ಒಪ್ಪುಂಡು ಅಪಗ ವಾಣಿದ ಶಕ್ತಿ ಜಮಾ ಆಪುಂಡು. ಅಚ್ಚ, ಓಂ ಶಾಂತಿ.